ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟು ಪ್ಲೇ ಏಪಲ ತೇಲ್ತು ಪ್ಲೇ ಎನ್ನ ಪುದರ ಅಶ್ವತ್ ಜಿ ಪಂಡದ್ ಎಡ್ಡೆ ರೀತಿರು ದೊಂಬುಂಡು ಕೋಡೆ ಇರಲಿ ಎಡ್ಡೆ ರೀತಿ ಒಂಜಿ 11 ಗಂಟೆನ ಎಡ್ಡೆ ರೀತಿ ಗಾಳಿ ಬರ್ಸ ಬತ್ತುಂಡು ಒಣಸ ಮಾತ ಎಡ್ಡೆ ರೀತಿ ಬರ್ಸ ಬತ್ತುಂಡು ಅಂಚನೆ ಇತ್ತೆ ದೂರ ಹೋಗ್ಣ ಪಂಡ ಫ್ರೆಂಡಿನ ಒಂಜಿ ಶಾರ್ಟ್ ಮೂವಿ ಇದು ಕೆಲಸ ಉಂಡು ಐಕ್ ಪೋಪುಣೈತೆ 12 ಗಂಟೆಗೆ ಎತ್ತುಂಡು ಅಡೆ ಬಜ್ಜಡ್ಕ ಆಡೆ ನಮ್ಮಿತ್ತೆ ಸೀದ ಪೋಯಿ ನಮ್ಮ ಇತ್ತ ಸೀದ ಬದಿಯಡ್ಕ ಪೋಯಿ ಇತ್ತೊಂಜಿ 11:10 11:20 ಒಂಜಿ ಬಸ್ ಉಂಡು ಐಕ್ ಪೋಯಿ ನಮ್ಮ 12 ಗಂಟೆಗೆ ಎತ್ತುಂಡು. ಹಾಯ್ ಫ್ರೆಂಡ್ಸ್, ಇದು ಗಂಟೆ ನೋಡ ಕರೆಕ್ಟ್ 11:30 ಎಡ್ಡೆ ರೀತಿ ದುಂಬುಂಡು ಅಂಚನೆ ಚಿಲ್ಡ್ರನ್ಸ್ ಡೇ ಆತ ಅಂಗನವಾಡಿ ಗಮ್ಮತ್ತುಂಡು ಸೌಂಡ್ ಬರೋಕೆ ಉಂಡು ಭಾಷಣ ಬರುತ್ತೆ ಉಂಡು ಜೋಕ್ಲೆ ಎಂಚಾರ್ತಾಪನೂ ಗೊತ್ತುಜಿ. ಹಾಯ್ ಫ್ರೆಂಡ್ಸ್, ಗಂಟೆ ನೋಡ ಕರೆಕ್ಟ್ 12 ಇರುವ ನಿತ್ಯ ದೂರ ಹೋಗೋಣ ಬಂಡ ಬದಿಯಾಡಿ ಕಡ್ದು ಮಿತ್ತ ಸ್ಟಾಪ್ ಹೊಡೆದು ಮುಳುಂಜಿ ಉಂಡು ಒಂಜಿ ಗ್ರೌಂಡ್ ಉಂಡು ಆಡೆ ಹೋಗೋಣ ಅಲ್ಪ ಶಾರ್ಟ್ ಮೂವಿದ ಡಿಸ್ಕಸ್ಗೆ ಆಯ್ತು ಪಂಡೆ ಫೋನ್ ಮಂತದ ಆಯ್ತು ಆಡೆ ಪೋಪಣ ಉಲ್ಪೇನು ತೋಜುಂಡು. ಹಾಯ್ ಫ್ರೆಂಡ್ಸ್, ಮುಳುಂಜಿ ಗ್ರೌಂಡ್ ಉಂಡು ಬದಿಯಾಡಿ ಕಡೆ ಗ್ರೌಂಡ್ ಅಲ್ಪ ಉಳ್ಳೇರ ಅಂತ ಉಳ್ಳೇರ ಸ್ಕೂಟಿ ತೋಜುಂಡು ಆಡೆ ನಮ್ಮ ಇತ್ತ ಪೋಯ ಯಾನಿತ್ತೆ ಬದಿಯಾಡು ಕಡುವಳ್ಳೆ ಅಂಚನೆ ಮಧ್ಯಾಹ್ನ ಒಣಸು ಮನ್ಪುಗೊಂಡು ಹೋಟೆಲ್ಗೆ ಪೋಯ ಒಂಜಿ ಗಂಜಿ ಊಟ ಐತೊಟ್ಟಿಗೆ ಬೀಟ್ರೋಟ್ ಕಜಿಪ್ಪು ಒಂಜಿ ಉಪ್ಪಾಡು ಒಂಜಿ ಮುಂಚಿಗೆ ಆಯ್ತನ ಹಿಡಿದು ಎಡ್ಡೆ ರೀತಿ ಉಪ್ಪು ಪಾಡ್ದು ಮಿಕ್ಸ್ ಮತ್ತು ಉಂಟೆ ಭಾರಿ ಪೊರ್ಲುದ ಒಂಜಿ ಒಣಸು ಅಂಚನೆ 40 ರೂಪಾಯಿ ಮುಳಿಂಜಿ ಪುದರ್ ತೋಜುನದು ಅಂದುವೇ ಹೋಟೆಲ್ ದ ಪುದರ್ ಭಾರಿ ಪೊರ್ಲುದ ಒಂಜಿ ಹೋಟೆಲ್ ಎಡ್ಡೆ ಗಂಜಿ ಊಟ ಫ್ರೆಂಡ್ಸ್. ಬೈಯಡು ಒಂಜಿ 5:10 ಇಲ್ಲಡೆ ಬಣ್ಣಗ ಒಂಜಿ ಹೋಟೆಲ್ಗೆ ಪೋಯ ಅಲ್ಪ ಪೋದು ಒಂಜಿ ಸೋಡಾ ಸರ್ಬತ್ ಆರ್ಡರ್ ಮಂತ್ ಪರಿಯ ಮಲ್ಲ ಎಡ್ಡೆ ಜನ ಹೊರ ಟ್ರೈ ಮನ್ಪೊಲಿ ಐಟೆ ಲಿಂಬೆ ಪುಳಿತು ಚೋಳಿ ಪೂರ ಇತ್ತಂಡು ಹೋಟೆಲ್ ಪಂಡದು ಪನ್ಪುಜಿ ಬದಿಯಾಡು ಕಡೆ ಅಂಚೆ ಅಲ್ಪ ಲಾಸ್ಟ್ ಗೆ ತೋರ್ತಾನೆ ಹಾಯ್ ಫ್ರೆಂಡ್ಸ್, ದಾಯ್ತ ಬಾರ್ಸ್ತಾ ಓದ್ತಂಡ ಯಾನ್ ಇತ್ತೆ ಬತ್ತನಾತೆ ಬದಿಯಾಡು ಕಡ್ದು ಇತ್ತೆ ಒಂಜಿ ಆಜೆ 20 ಬಸ್ಟು ಬತ್ತನಾತೆ ಜಪ್ಪು ನಗಣೆ ದೊರಿಂಡು ಮಿಂಚು ಬರ್ಸ ಭಯಂಕರ ಬರ್ಸ ಅಪ್ಪಡ ಲೈಟ್ ಇಜ್ಜಿಗೆ ಅಪ್ಪ ಕೆಲಸ ಬಿಡ್ದು ಬರೋಡೋ ಅತ್ತೆ ಎಲ್ಲ ಬತ್ತನಾತೆ ಅಪ್ಪನ ಕೊಂಡ್ರೆ ಪೋಪಣ ಇತ್ತ ಅಪ್ಪ ಇತ್ತೆ ಆಜೆ 20 ಆಜೆ 60 ಬಸ್ಕು ಬರುವೇರಿ. ಓ ದಾಯ್ತ ಬರ್ಸ ಗೊತ್ತುಂಡ ಬೊಲ್ಪುಗು ದೊಂಬು ಬೊಲ್ಪು ಬಂಕರದು ದೊಂಬು ಅಂಚನೆ ಬಯ್ಯದ ಹೊರತುಗೆ ಅಡ್ಡ ರೀತಿ ಬರ್ಸ ದಾಯ್ತಾಲ ಹವಾಮಾನ ಇಂದುಜ್ಜ ಅವು ಸರಿಜ್ಜ ಅಂತ ತೋಜೋಂಡು ಕ್ಲೈಮೇಟ್ ಸರಿಜ್ಜ ಅಂತ ತೋಜೋಂಡು ಅಬ್ಬ ಬೇಬಿ ಭಯಂಕರ ಪೆಡ್ಲೈಟ್ ಗೊಬ್ಬನ ಅಂಚನೆ ಗೊಬ್ಬ ಅವಡು ನಮಗೆ ಸೀದಾ ಅಪ್ಪ ಬರೋಂದುಳ್ಳೇರು ಅಪ್ಪ ಆಜರತ್ತ ಬಸ್ಕು ಬರುವೇರು ಎನ್ನ ಸೌಂಡ್ ಕೇಂಡು ಗೊತ್ತುಜಿ ಅಂಚ ಬರ್ಸಾರ್ ಬಿಡು ಹೈಟು ಕೊಡೆ ಉಂಡು ಆಂಡಲ್ಲ ಗಾಳಿ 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 ಗಾಳಿದಿಲಿ ಓ ಬರ್ಸ ಓ ಮಾಡಿ ಓ ಮೈ ಗಾಡ್ ಬರ್ಸ ಅಬ್ಬ ಅಬಿ ಅವು ಪೆಡ್ಲೈಟ್ ಅತ್ತ ಮಿಂಚು ಅಬಿ ಗುಡ್ ಉಂಡು ಎಂಕೋರ ಹೋಟೆಲ್ ದಾಡೆಲ್ಲ പോയാರ ಇತ್ತುಂಡು ಆಂಡ പോയാರ ಅಪ್ಪುಜಿ ಎನ್ನ ಬರ್ಸ ಎನ್ನ ಮೆಗ್ಗಿ ಅವಳು ಬ್ಲಾಕ್ ಆತಿಗೆ ಆಯ್ತೆ ಓಲುಳ್ಳೆ ಮಣ್ಣಿಂಡ ಗಡಿ ಟುಲ್ಲೆಗ್ ಗಡಿ ಒಂಜಿ ಕಾರು ಬರ್ಪುಡು ಬರ್ಸ ಅಬಿ ಅವು ಕ್ರಿಕೆಟ್ ಗೊಬ್ಬನ ಪೆಡ್ಲೈಟ್ ಹತ್ತು ಒಂಜಿ ರಿಕ್ಷಾ ಒಂಜಿ ಬೈಕ್ ಕರ್ಕೊಂಡು ಹೂವು ಬರ್ಸ ಕರೆಂಟ್ ಆ ಕಡೆ ಪೋಸ್ತುಂಡು ನಾನ ಕರೆಂಟ್ ಬರಂದು ನಾನು ಎಲ್ಲ ಒಲ್ಪುಗೆ ಆವಡತ್ತೆ ಇಜ್ಜನ 11 ಗಂಟೆನ ಕರೆಂಟ್ ಬರು ಏರು ಗೊತ್ತುಜಿ ಅಪ್ಪ ಪೈ ಹೂ ಅಪ್ಪ ಮೂಳುಳ್ಳೇರು ಅಪ್ಪ ಬತ್ತನಾತೆ ಇರನ್ ಲೇಟ್ ಆಯ್ನೆ ಯಾನಿತ್ತೆ ಆಜಿರೋದ ಬಸ್ಗೆ ಬಸ್ ಜಪ್ಪನ ಬರ್ಸ ಬತ್ತೇನೆ ಸಂತೋಳು ಬಾಕಿ ಗಾಡಿ ಚೋಳ ಬಸ್ ಸ್ಟ್ಯಾಂಡ್ ಉಳ್ಳೆಗೆ
ದಾಯ್ತ ಬರ್ಸ ಮಾರ ಹಾಯ್ ಫ್ರೆಂಡ್ಸ್ ಅಪ್ಪ ಮುಳ್ಳುಳ್ಳೇರು ಅಪ್ಪ ವನ್ನ ಚೂರು ಲೇಟ್ ಆಂಡ್ ಎಪ್ಪಲ ಆಜೈನದ ಬಸ್ಕು ಬರ್ಪೇರು ಅಜ್ಜನ ಇತ್ತೆ ಬರ್ಸ ದಿಕ್ಕುಂಡು ಅಪ್ಪಳದಾನ ಪುಣ್ಯೋಡು ಕೊಡೆ ಎತ್ತಿನ ಯಬೋ ಯಾನ ಚಂಡಿ ಅಂದ ಫುಲ್ಲು ನೀರು ಮೂಲೊಂದು ಜಾತ್ರೆ ಹಾಯ್ ಫ್ರೆಂಡ್ಸ್ ನಾನೆಲ್ಲ ಬಲ್ಪುದು ಭಯಂಕರ ಬರ್ಸ ಕೋಡೆ ಉಂತುಜಿ ಕೋಡೆ ಪೂರ ಟಿವಿ ಅಂಜನೆ ಹಾಪುಡು ಟಿವಿದ ಡಿಶ್ ಅಂಜನೆ ಹಾಪುಡು ಹಾಯ್ ಫ್ರೆಂಡ್ಸ್ ಇದು ಗಂಟೆ ಅನ್ನೋಣ ಕರೆಕ್ಟ್ 10 ಗಂಟೆ ಆಯ್ತು ದೂರ ಪೋಯಿನ ಪಂಡ ಬದ್ಯಡ್ಕ ಹೊರ ಬೇರೆ ಇತ್ತು ಎಲ್ಲಿ ವರ್ಕ್ ಇತ್ತು ವರ್ಕ್ ಮುಗಿತು ಬಣ್ಣ ಗಂಟೆ 10 ಆಂಡು ಇದು 10 ಆಂಡು ಅದನ್ನ ಮೆಗ್ಗಿ ಹೂವಲುಳ್ಳೆ ಅವಳೊಂಜಿ CC ಕ್ಯಾಮರಾ ಉಂಡು ಅಲ್ಪ ಒಳ್ಳೆನ ತೋಜೋನು ಒಂಜಿ AI ಕ್ಯಾಮರಾ ಉಂಡು ಅಲ್ಪ ಒಳ್ಳೆನ ಮೆಗ್ಗಿ ಇದು ಆಡೆ ಪೋಣೆ ಎಂಕ್ ಜನ ಬಂಡ ಎಂಕ್ ಹೊರ ಹೋಟೆಲ್ ದಡೆ ಪೋರುಂಡು ಆಡವರ ಪೋದು ಬರ್ಕ ರಪ್ಪ ಪೋದು ಬರ್ಕ ಎಂಕೊಂಜಿ ಬದಿಯಡ್ಗಡೆ ವರ್ಕ್ ಇತ್ತು ಬೊಲ್ಪು ಹೋಯ್ನ ಬೊಲ್ಪು ಒಂಜಿ 12 ಗಂಟೆಗೆ ಪೋತೆ ಇದೇ ಬಣ್ಣ ಗಂಟೆ 10 ಆತಂಡು ಅಂಚನೆ ಅಲ್ಲಿ ಮೆಗ್ಗಿಯೊಲ್ಲೆ ಅದನೊಟ್ಟಿಗೆ ಸೀದೈತೆ ಬೈಕ್ ಪೋಪಣೆ ನಮ್ಮನ್ನ ಎಲ್ಲೇ ಬೊಲ್ಪು ತೂಕ ನಿಮಗೆ ಇಷ್ಟನ ಲೈಕ್ ಮಾಡ್ಬಿಟ್ಟು ಶೇರ್ ಮಾಡ್ಬಿಟ್ಟು ಕಾಮೆಂಟ್ ಮಾಡ್ಬಿಟ್ಟು ಪೂರ ಬಾಯ್ ಬಾಯ್